bang Bangalore. This is a Friday morning and you are listening to Radio Bangalore 101.9. Bang bang Bangalore. ನೀವು ಮಾತನಾಡಲು ಚಂದಾದಾರು ಬೇರೆ ಕರೆಯಲ್ಲಿ ನಿರುತ್ತರಾಗಿದ್ದಾರೆ. ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆಲ್ಲ ಸ್ವಾಗತ. ಅಂಚನೆ ಎಪ್ಪಳ ಕುಷ್ಟು ಪ್ಲೇ ಎಪ್ಪಳ ತಿಳಿದು ಪ್ಲೇ ಗೈಸ್. ಅಂಚನೆ ಏನು ಪಂಡೆ ಆ ಕಡೆ ಒಂದು ಬಿಗ್ ಸರ್ಪ್ರೈಸ್ ನೋಡು ದಾಯ್ತ ಬಂಡ. ಯಾನ್ ಬ್ಯಾಂಗ್ಳೂರ್ಗೆ ಹೋಗ್ನೆ ಫಸ್ಟ್ ಟೈಮ್ ಮತ್ತೊಂದು ಸೆಕೆಂಡ್ ಟೈಮ್ ಬ್ಯಾಂಗ್ಳೂರು ಒಂದು ಟೂರ್ಗೆ ಹೋಗ್ತೆ ಬ್ಯಾಂಗ್ಳೂರ್ಗೆ ವಂಡರ್ಲಾಗ್ ಅವು ಬುಡ್ಕ ಅಂಚನೆ ಇತ್ತ ಏನು ಒರಿಯಾದು ಬ್ಯಾಂಗ್ಳೂರ್ಗೆ ಹೋಗ್ನೆ 8 ಗಂಟೆ ಹೋಗ್ನೆ ಬಂಡ ಮುಳ್ತು ಎನ್ಮೆ ಹೈವೇಗೆ ಹೋಗ್ನೆ. ಎನ್ಮೆ ಹೈವೇಗೆ ಮುಳ್ತತ್ತು ಒಂಜಿ ಪಾಣಜೆ ಅನ್ನೋ ಒಂದು ಪ್ಲೇಸ್ ಉಂಡು ಅಲ್ತು ಏನು ಬ್ಯಾಂಗ್ಳೂರ್ಗೆ ಹೋಗ್ನೆ. ಅಂಚನೆ ನಮ್ಮ ಅಲ್ಪ ದಾಯ್ತ ಬಂದ ತೂಪ ಬಂಡದು ಐನಿಕ್ಲು ಲಾಗದ ರೀತಿಡು ಏನು ವೀಡಿಯೋ ಅಂತ ಮಾಡ್ಪ ಗೈಸ್. ಅಂಚನೆ ಇತ್ತೇನು ದೂರ ಹೋಯ್ನಿ ಬಂಡ ಒಂಜಿ ಫ್ರೆಂಡ್ನ ಎಲ್ಲಾಡು ಹೋಯ್ನಿ. ನಮ್ಮ ಬ್ಯಾಂಗ್ಳೂರ್ಗೆ ಪೋಣಗ ಆಯ್ನಾತು ವ್ಲಾಗ್ ಮಾಡ್ಪುಕ ಅಂಜನೆ ಎಂಜಾಯ್ ಮಾಡ್ಪುಕ. ವಿಡಿಯೋ ಎಲ್ಲ 7 ಗಂಟೆಗೆ ಬರು ಅಂಡ ನಿತ್ಯ ಓಲುಳ್ಳ ಪಂಡ ಬೆದ್ರಂಪಳ್ಳುಳ್ಳ ನಡುಬೈಳುಳ್ಳ ಅಂಚೆ ನಮ್ಮ ಬ್ಯಾಂಗ್ಳೂರ್ಗೆ ಪೋಣಗ ಸ್ಟಾರ್ಟ್ ಮಾಡ್ಪುಕ. ಪೋಪನ 8 ಗಂಟೆ ಬಂಟ ಎನ್ಮೆ ಹೈವೇಗೆ ಅಪಗ ತಿಕ್ಕ ಅಂಚನೆ ಬಸ್ ಕೂರ ಬರ್ತಾನೆ. ಅಂಚನೆ ಮಲ್ಲ ವೀಡಿಯೋ ತೆಪ್ಪಿರೋದನ್ನ ಹೋಗಿ ರಾತ್ರಿ ಆಯ್ತು ಪಕ್ಕದ ವೀಡಿಯೋ ಎತ್ತದು ವೇಸ್ಟ್ ಮಾಡ್ಕೊಂಡು ವೀಡಿಯೋ ಎತ್ತಿಜಿ ಸಾಧಾರಣ ವೀಡಿಯೋ ಎತ್ತ ಇದಕ್ಕೆ ಸಕಲೇಶಪುರ ಬಸ್ ಉಂಟುಂಡು ಅಲ್ಪ ಟಾಯ್ಲೆಟ್ ಊರ ಹೋಗೋದು ಎಡಕ್ಕೆ ಬ್ಯಾಂಗ್ಳೂರು ಮುಟ್ಟ ಬುಲ್ಪಣ ಮುಟ್ಟ ಎತ್ತುಂಡು ಒಂಜಿ ಐನೇ ಕಾಲನ ಮುಟ್ಟ ಬಸ್ಸು ಬ್ಯಾಂಗ್ಳೂರಿಗೆ ಎತ್ತುಂಡು ಅಡ್ಡಿಬಡ್ಡು ವೈಪ್ ಇತ್ತುಂಡು ಭಯಂಕರನೇ ಚಳಿ ಇತ್ತು ಅಂಡ ಬಸ್ಸು ಆಡೋ ಇತ್ತು ಚೂರು ಗುಜ್ಜಿರಿ ಬಸ್ಸು ಅಂಚನೆ ಎಕ್ಸ್ಪೀರಿಯನ್ಸ್ ಭಯಂಕರ ಇತ್ತು. ಒಂದು ಫ್ರೆಂಡ್ಲ ತಿಕ್ಕೆ ಫ್ರೆಂಡ್ ನಮ್ಮ ಪವನ್ ಬಂಡದು ಎರಡ್ದು ಗೊತ್ತುಜಿ ಅಲ್ಲ ಪಾತಿರಿಯ ಎಡಕ್ಕೆ ನಮ್ಮ ಮೆಜೆಸ್ಟಿಕ್ ಎತ್ಯ. ಹಲೋ ಗೈಸ್, ನಮ್ಮಿತ್ತು ಓಲುಳ್ಳ ಪಂಡ ಬ್ಯಾಂಗ್ಳೂರು ಮೆಜೆಸ್ಟಿಕ್ ಬಸ್ ಸ್ಟ್ಯಾಂಡ್ ಉಳ್ಳ ನಮ್ಮ ಸುಮಾರು ಪೊರ್ತು ಬಸ್ಟು ಕುಲ್ಲುದು ಬಚ್ಚಿನ ಅಂಚೆ ಚೂರು ಚಾಯ್ ಅಂತ ಪಾರ್ದು ಇಂಚಿಗೆ ಬತ್ತೆ ಚೂರು ಕೂಲಿಲ್ಲ ಲೆಕ್ಕದಿ ಸರಿಟ್ಟೆ ಅಂಚೆ ನಿಂತ ನಾವು ನಾನ ಆ ಬಸ್ಟು ಹೋಗ್ನ ಬಂಡ ತಿರುಮಲ ಸೆಟ್ಟಿ ಮಾಡ್ಕೊಂಡು ಒಂಜಿ ಪ್ಲೇಸ್ಗೆ ನನ್ನ ಫ್ರೆಂಡ್ನ ರೂಮ್ ಉಳ್ಳೈನ ಅವಳು ನಮ್ಮ ಆಡೆಗಣ ಹೋಗ್ನ ಚಳಿಲ್ಲ ಹಾಕೊಂಡು ಗೈಸ್. ಅಂಚೆ ನಮ್ಮ ಮಲ್ಲ ತೀರ ಇಜ್ಜಿದ್ದು ಬೊಲ್ಪತ್ತ ನಮ್ಮ ಒಂಜಿ ಬಸ್ಸು ತಿಕ್ಕೊಂಡು ಆಯ್ತು ಹೋಯ್ ಗೈಸ್. ಮೆಜೆಸ್ಟಿಕ್ ಎತ್ತಿ ನೋಡ್ಕ ಪರ್ಪಂಜ್ ಬಸ್ ಎಂಕ್ ಬೋಡು ಪರ್ಪಂಜ್ ಬಸ್ ಎಂಕ್ ನಾಡಿ ತಿಗಿಜಿ ಪರ್ಪಂಜ್ ಜನಟ್ಟ ಬೋದು ಕೇಂಡ ಅಪ್ಪ ಮಂಡೆ ಚೂರು ಮಿತ್ತು ಬೊಂಡ ಬಸ್ಸು ತಿಕ್ಕೊಂಡು ಮಂಡದು ಮಿತ್ತು ಬೋದು ಅಂತೆ ಒಂಥರದ್ದು ಕಾತನ ಬಸ್ಸು ಬತ್ತಂಡು ಆ ಬಸ್ಸು ಹೊಂಡ BMTC ತಗೊಳ್ಳ 305D ಪನ್ಪೊಂಜಿ ಬಸ್ಸು ಐಟ್ ಬೋದು ಭಾರತದ ಕುಲ್ಯ ಗೂಗಲ್ ಮ್ಯಾಪ್ ಓನ್ ಮಂತೆ. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಆಟ ಬ್ಯಾಂಗ್ಳೂರ್ಗೂ ಬೈ ಬೈ ಅನ್ನೋದು ಎಲ್ಲದಕ್ಕೂ ಗೈಸ್.